ಹ್ಯಾಪಿ ಬಂಜಿನ ಡೇ ಎಂದು ಪಂಡೆ. ಅಮ್ಮೇರ್ ತೋಜ್ಜೇರು. ಮಾತೆರೆಗ್ಲ ಹಾಯ್. ಅಮ್ಮಲ ಪಪ್ಪಲ ಚಾ ಬರೊಂದುಲ್ಲೇರು. ಚಾಪರ್ ದಾಣಬೆ ಎನ್ನ ತಿಂಡಿ ಚಾಪರ್ ದಾಕುಂಡು. ಬಕಡಾದಲ್ತೊಂದುಲ್ಲಾರು. ಕುಲೋನಿ ಪಾತೇರು. ಇನ್ನೊಂಜಿ ಸ್ಪೆಷಲ್ ದಿನ ಅಂಚ ಪಾತೇರು ತುಕಿಂಜಿ ಎಂಕ್ ಪಾತೇರು. ಬೊಕ ಪದ್ನಾಜ್ ಅತ್ತಂದೆ ಅರೆಗ ಅವುಲ ನೆನಪಿಜ್ಜಿ. ಇನ್ನೊಂಜಿ ಸ್ಪೆಷಲ್ ದಿನ ಪಂಡೆ ತನಿಕ್ಲಡ. ಇನಿ ಅಂದು ಸ್ಪೆಷಲ್ ದಿನ ದಾದ ಪಂಡ, ಎಂಕ್ ಬಯಕೆ ಆತಿನ ದಿನ. ಬಯಕೆ ಪಂಡ ಸೀಮಂತ, ಎಂಕ್ ಸೀಮಂತ ಆತಿನ ದಿನ. ತೋಜನೆ ಆಮಂತ್ರಣ, ಓನ್ಲಿ ಇನ್ವಿಟೇಷನ್. 16/1/2010. ಅರೆಗ ಅವುಲ ನೆನಪಿಜ್ಜಿ. ಆ್ಯಸ್ ಯೂಶುವಲ್ ಮಾತೆರ್ಲ ಎಂಚ ಮೆಮೊರೇಬಲ್ ಡೇಸ್ ಶೇರ್ ಮನ್ಪುವೆರ್ ಅಂಚನೆ ಆನ್ಲೈನ್ ಏನು ಸೋಷಿಯಲ್ ಮೀಡಿಯಾ ಪಂಡ ಎನ್ನ ವಾಟ್ಸಪ್ ಪಾಡ್ದಿತ್ತೆ ಕಾಂಡೆನೆ. ಮ್ಯಾಮ್, ಎಂಕ್ ನೆನಪಾಯ್ಜಿ. ಎಂಕ್ ದಾದ ಕ್ಯಾಲೆಂಡರ್ ತೂನ ಸಡನ್ ನೆನಪಡು, ಇನಿ ಪದ್ನಾಜ್ ಅತ್ತಿನ, ದಾದನಾ ಸ್ಪೆಷಲ್ ಉಂಡು. ಸಡನ್ ಫ್ಲ್ಯಾಶ್ ಆಂಡ್, ಓ ಇನಿ ಎನ್ನ ಬಯಕೆ ಆತಿನ ದಿನ. ಅಂಚ ಪಾಡಿಯೆ ಫೋಟೋ ಆಲ್ಬಮ್ದ ಒಂಜಿ ಫೋಟೋ ದೆತ್ತದು ಒಂಜಿ ವಾಟ್ಸಪ್ ಸ್ಟೇಟಸ್ ಪಾಡಿಯೆ. ಅಂಚ ಸ್ಟೇಟಸ್ ಪಾಡ್ನಾಗ ಒಂಜಿ ರಡ್ಡ್ ಮೂಜಿ ಅಂತ ಮೆಸೇಜ್ ಬತ್ತುಂಡು. ಇಟ್ಟು ಒರಿಕೆಂಡೆ ಅಪ್ಪ ನೀನು ದಾದ ಬಂದು ವಿಶ್ ಮಲ್ಪೊಡು ಪಂಡೆ. ಐಕೆ ಮಂಡೆ ಹ್ಯಾಪಿ ಬಂಜಿನಾಳ್ ಡೇ ಅತ್ತ, ಸಾರಿ, ಹ್ಯಾಪಿ ಬಂಜಿನ ಡೇ ಎಂದು ಪಂಡೆ. ಬೊಕ ಐಕ್ ತೆಲ್ತ್ ತೆಲ್ತ್ ಸಾಕಾಂಡ್ ಎಂಕ್. ಐದೊಕ ಕುಡೊಂಜಿ ಜನ ಪಂಡೋಡು, ಹ್ಯಾಪಿ ಆನಿವರ್ಸರಿ, ವೆಡ್ಡಿಂಗ್ ಆನಿವರ್ಸರಿ ವಿಶ್ ಮಲ್ತು ನೀರ್ನ ಮಂಡೆ ವೆಡ್ಡಿಂಗ್ ಆನಿವರ್ಸರಿ. ಓ ಇನಿ ತಪ್ಪು ತಪ್ಪುದ ವನಸ್ ದಿನಾತ, ಇನಿ ತಪ್ಪುದ ವನಸ್, ಹ್ಯಾಪಿ ತಪ್ಪುದ ವನಸ್. ನಿಕ್ಲೆನೆಡೆ ಪಾಡುವೆನು ಓದುಲೆ ಎಂಚಿನ ತಪ್ಪುದ ವನಸ್ದ ದಿನ. ಕುಡೋರ ಅಪಗ ಬರ್ರೆ ಆತುಜಿ, ಕುಡೋರ ಲೆಪ್ಪುಲೆ ವನಸುಗು ಬರ್ಕಾಂದ್ ಪಂಡೆರ್. ಅಂಚಿನಿ ಕಾಂಡೆಡ್ದೆ ತೆಲ್ತುದು ಸಾಕಾತು ನಿನ್ನೆ ಒಂಜಿ. ಬೊಕ್ಕ ಇಂಬೇರು ಬಯ್ಯ ಬತ್ತು ಕೆಂದುಲೆ, ಇನಿ ಬಯಕೆ ಆತಿನ ದಿನಾನ? ಅಪಗ ಅನಗೆ ನೆನಪಿಜ್ಜಿ ಪಂತ ಒಚ್ಚಿ. ಇನಿ ತುದೆ ಮೀನ್ ಕಂದೇರು. ಎಂಜಿನೇ ಮೀನ್ ದಪುದಾರು? ಕಿಜಾನ್. ಕಿಜಾನ್, ಕಿಜಾನ್. ಅವಿನ ಎಂಕ್ ಮೂರ್ರೆ ಆಪುಜಿ, ಎಂಕ್ ಮೂರ್ರೆ ಗೊತ್ತುಲೆಜ್ಜವು. ಅಂಚ ಆರೆ ಮೂರ್ದು ಕೊರೊಡು. ತುದೆ ಮೀನ್ ಪಂಡ ಇಂದುವೆ ಎಂಚಿನ ಕಿಜಾನ್. ಕಿಜಾನ್, ಕಿಜಾನ್ ಎಂಚಿನೆ ಕಿಜಾನ್, ಕಿಶಾನ್ ಅಂದುವೆ ತುದೆ ಮೀನ್ ಪಂಡ. ಇಂದೇನು ತೂಯರೆ ಮಲ್ಲ ಉಂಡು, ದಪ್ಪ ದಪ್ಪುಂಡು. ಎಂಚ ಮೂರ್ನುಂದು ಹೆಂಗೆ ಗೊತ್ತಾಗುಜಿ. ತೆಕ್ಕನೆ ದಿನ ಅಡನೆ ಮೂರ್ರೆ ಕೊರ್ಕಾನ್. ಯವಾ ಜಾರುಂಡು ಇದು ಮುಟ್ಟೆ ಆಪುಜಿ. ಕಿಜಾನ್, ಕಿಜಾನ್, ಕಿಜಾನ್ ಉಂತು, ಕಿಜಾನ್, ಕಿಜಾನ್. ಹಾಂ, ಒಂಜಿ ಸೆಲ್ಫಿ ದೆತ್ತದು ಸ್ಟೇಟಸ್ ಪಾಡ್ದನ ಅಂದು. ಅಪರೂಪದ ಮೀನು ಅವು ಪಡ ಅಂದೆ ಮುಲ್ ಮೊಟತ್ತಿ ಅತ್ತು ಮುಟ್ಟಕತ್ತಿ ಮೂರು ವಾರತ್ತ. ಹಾಂ. ಎಯಿನ ಮಲ್ಪುನಿಯೇ? ಮೀನು ಮಲ್ಪುನಿ. ಈ ಅಂಚ ಒಂಜಿ ಸೆಲ್ಫಿ ದೆಪ್ಪುಗ. ಅವು ಎಲ್ಲಿಯ ನಿಂಜ ಮಾತಿರ್ಲ ಮೀನ್ ಪತ್ತರಂದೆ ಲೆಕ್ಕನ. ಆಯುಷ್ಲೆ ಅಲ್ಲ ಸೇಮ್ ಪಿಂಚ್ ಅಕ್ಕರ ಪೊಂಬೆ. ಆಯುಷುಲೆ ಅಲ್ಲ ಸೇಮ್, ಆಯುಷುಲೆ ಅಲ್ಲ ಸೇಮ್ ಪಿಂಚ್, ಬ್ಲೂ ಬ್ಲೂ. ಅಕ್ಕರ ಪೊಂಬೆ ಅಮ್ಮೇರ್ ತೋಜ್ಜೇರು ಸೆಲ್ಫಿ ದೆಪ್ಪೆರ್ ನಿಕುಲು ಇಂಚಿನ. ಹಾಂ, ಚೂರೈ ನೀರು ಬುಡ್ಚೆ ಬೊಂಜ ಬೋಡ ಬೊಂಜ ಬುಡ್ಚಾ. ಮೂರು ಇಂಚೆನ ನಮ್ಮ ಮಾತ ಮೀನ್ ಮುರ್ಲಕನೆ. ಅವು ಜಾರು ನಾಂದಿ. ಎಂಕೊಂಜಿ ಸೆಲ್ಫಿ ದೆಪ್ಪೆರ ಇಜ್ಜಿ? ಹಾಂ. ನೀರು ಪಾಡೋಡಾ ಅದು ಬಂಜ ಬೋಡ ಹಾಂ ಛೇ ಮಣ್ಣದ ಮಲ್ಲ ಬಿಸಾಲ ಹೆಜ್ಜಾತ ಆನೆಂಜಿ ಓ ಮಲ್ಲ ಮೀನನ್ನು ಚಿಕ್ಕಿ ಮೂರ್ದಿನ ಆನೆ ಹೋಗಿ ಚುಮ್ಮಿ ಮೂರ್ದಿನ ಓ ಮೀನು ಈ ಮಲ್ಲ ಮೀನು ಮೂರ್ನೆಟ್ಟಿ ಆನೆ ಇಚ್ಚಿ ಶೇ ಬೇಯ ವೆಂಜ ತಿತ್ತೆವು ದಾದನ ತಿಂತೀನಿ ತಿತ್ತೆತ್ತು ಸುರುಕ್ ಐತ ಪಡ ಪುಲೆ ಪೂರ ಪೆರೆದು ಪೆರೆದು ದೆಪ್ಪುಲೆ ಮೀನು ತಿಕ್ಕುನ್ ಕಮ್ಮಿಯಾ ಮೂರು ತಿಕ್ಕುಂಡತ ಮೀನು ಮಾರ್ಕೆಟೆಡ್ ಇಜ್ಜಪ್ಪ ಮಾರ್ಕೆಟ್ ಇಂಚ ತಿಕ್ಕುನ ಬೊಕ ಇದು ಸುದೆ ಮೀನು ಹಾಂ ಹೌದು ಸುದೆ ತಕ್ಕೊಂಡು ಎಂಕುಲು ಎಲ್ಲಿ ಎಪ್ಪುನ ಪತ್ತೋ ಇತ್ತ ನೆನ್ನು ಕಿಜಾನ್ ಬೈರಾಸ್ ಕಾಟದು ಹ್ಮ್ ಬೈರಾಸ್ ಪತ್ತದು ಬೈರಾಸ್ ಸೊಂಟು ಅವೇ ನಮ್ಮ ನೀರ್ ಬನ್ನ ಜೋಕುಲು ಬರ್ಪ ಅಂಚೆನೆ. ಅವೇ ಮೀನಂದು ಮಲ್ಲ ಸುದೆ ಮೀನು ಸುದೆ ಮೀನು ಕೋರೆಡ್ ಕೋರೆಡ್ ನೀರು ಕೊಂದು ಪಾಡ್ವೇರು ಸುದೆ ಮೀನು ಮಂಡ ಎಲ್ಲಿಯ ಮೀನು ಕೊನಗ ಅವ್ಳು ನೀರು ಪಾಡ್ವೇರತ್ತ ಬೊಕ ಮಲ್ಲನ ಕೊನಪುನ ಆ ನೀ ವಿನೋದನ್ನೇ ಡ್ರಮ್ಮುಡು ಬಾರ್ದೈತಿ ನಾ ಒಂದುವೇನಾ ಮಲ್ ಅತ್ತ ಅವು ಮುಗುಡು ಮುಗುಡು ಬೊಕದಾದ ಪೂರೇಕ್ಲ ಹೌದು ಬಸವ ಹೌದು ಅಲ್ಲ ಬಸವ ಅಲ್ಲ ಅಂದ್. ಮಲ್ಪಂದು ಬೊಕದಾದ ಅಲ್ಪನು ಬೊಕ್ಕದುಂಡು ಅಲ್ಪ ಕಥ ಇಡೀನೇ ಮಲ್ಪೆರೆ ಅಪ್ನದ ಅಲ್ಲ ಯಬ್ಬಾ, ಭಯಂಕರ ದಪ್ಪ ದಿಂಡು ಮಲ್ಲ ಇಂಕ್ ಯಾವ ನರ ಏಕರೆ ಐರ್ದು ಸುರುಟಾಯ್ತು ಒಂಜಿ ಪೀಸ್ ತಿಂದೋನಿ ಎಂಚೆ ಸೇಮ್ ಟೇಸ್ಟ್ ಈ ಮೀನ್ ಲಕನೆ ಫಸ್ಟ್ ಟೈಮ್ ಇಂದು ತಿಂತೀನಿ ಟೇಸ್ಟ್ ಜಾಸ್ತಿ ಇಂದು ಟೇಸ್ಟ್ ಜಾಸ್ತಿ ಹೆಂಗ್ ಗೊತ್ತಿಲ್ಲ ಹೆಜ್ಜೆ ಇರೇ ಗೊತ್ತುನತ ಪೂರ ನೋಕ. ತಿಂದದ್ದು ಅದೇ ಕುತ್ತ ಪೂರ ಬತ್ತಿದ್ದೀನಿ ಒಪ್ಪ ಹೆಂಗ್ ಆತಂದಪ್ಪ ಈ ರಾನಮ್ನೆ ಬಲ ಪಾರ್ದು ಬಿಚ್ಚ ಒಂದುಲ್ಲಾರು ಬೊನ್ನೆ ಬೊಡುಂದಿಜ್ಜತ ಯಾನಿತ್ತೆಂದಿನ ಪುಲಿ ಮುಂಚೆ ಮನ್ಪೆ ಎಂಗ್ ಗೊತ್ತುಜ್ಜಿ ಪುಲಿ ಮುಂಚೆ ಮನ್ಪೆರ ತಾರಾಯಿ ಪಾರ್ದು ಮನ್ಪೆರ ಫ್ರೈ ಮನ್ಪೆರ ಪೂರಲ ಮನ್ಪೆರ್ ಆಂಡ ಎಂಕ್ ಆಪುಂಡು ಪುಲಿ ಮುಂಚಿ ಸೋಕ ಆವುಂದು ಅಂಚಾನ ಪುಲಿ ಮುಂಚೆ ಮನ್ಪೆ ಇಂದೆತ ಮೀನ್ದ ಏರೆಗ್ಲ ದಾಲ ಗೊತ್ತಿತ್ತು ಎಂಕ್ ಕಮೆಂಟ್ ಪನ್ಲೆ ಬೊಕ್ಕ ದಾದ ಪೂರ ಮನ್ಪೆರ್ ಎಂಚ ಪೂರ ಮನ್ಪೆರ್ ಬೇತೆ ಬೇತೆ ಟೈಪ್ ಪೂರ ಇಪ್ಪು ಅವೆ ನೇರಾಳ ಗೊತ್ತಿತ್ತಿನಕ್ಲು ಎಂಕ್ ಕಮೆಂಟ್ ಪನ್ಲೆ ಯಾನಿತ್ತೆ ಇಂಚ ಮನ್ಪುನು ಒಂದೊಂಜಿ ಮನ್ಪೆ ಏಪಲ ಇಂಚ ಮನ್ಪುನು ಅಂಚನ ಡಿಫ್ರೆಂಟ್ ಅದು ಮನ್ಪೆ ತೂಲೆ ನಿಕುಲ್ಲ ಮೀನನ ಮೂರು ದಾಂಡು ಯಾನ್ ನಿನ್ನ ಲುಂಬಿಯೆ ಕ್ಲೀನ್ ಮಂತ್ ದೀಯೆ ಒರ ಲುಂಬುನ ಒಂಚೂರು ಮಂಜಲ್ದ ಪೊಡಿ ಪಾರ್ದೆ ಲುಂಬಿಯೆ ಇಂಚ ಪೀಸ್ ಪೀಸ್ ಮಂದಿರು ಮಲ್ಲ ಮೀನು ಇಂಚ ಮಲ್ಲ ಪೀಸ್ ಆತುಂಡು ಬೊಕ ಬಾಕಿದ ಮೀನು ಇಂಚ ಆತುಂಡು ಇತ್ತಂದೆ ಕೊಂಚೂರು ಮಂಜಲ್ದ ಪೊಡಿಲ ಉಪ್ಪುಲ ಪಾರ್ದೆ ದೀಪ ಒಂತೆ ಪೊಡ್ತು ಇಂಚೆನೆ ಅಂಚೆನೆ ದೀಪುಜಿ ಪುರಲಗ್ಲ ಆಪುಂಡು ಬೊಕ ಒಂಚೂರು ಉಪ್ಪುಲ ಬೇಗ ಒಯ್ಪುಂಡು ಐಕ್ ಉಪ್ಪುಲ ಮಂಜಲ್ದುಳ್ಳ ಪಾರ್ದೆ ದೀಪೇನು ಅರೆಪು ಪುರ ಕಡೆದಾನಾಗ ಸಮ ಆಪುಂಡು ಅಂತೆ ಒಯ್ತೊನುಂಡು ಲಾಯ್ ಕುಡೋರೆಂಕ ದೀಕ ಇಂಚ ತುದೆ ಮೀನು ಆತು ಪುರಾಲಿಜ್ಜಿ ನಮ್ಮ ಈ ಮೀನ್ ಲಕ ಅಂಡ ಒಂಥರ ನಮಕ್ ಅಭ್ಯಾಸ ಇಜ್ಜಿನ ಒಂಥರ ಒಂಥರ ವಾಸನೆ ಲಕ ಹಾಕ್ಬಿಡು ಪಂಡ ದಾದ ಪನ್ಪಿರ ಐಕ್ ತುದೆ ಮೀನು ಒಂಥರ ಒಂಥರ ಪಜ್ಜಿ ಪಜ್ಜಿ ವಾಸನೆ ತಪ್ಪು ಪೂರ ಎಂಚ ಸ್ಮೆಲ್ ಅಂಚ ತಪ್ಪು ತಪ್ಪು ಪಜ್ಜಿ ಪಜ್ಜಿ ನಮ್ಮ ಈ ಮೀನ್ ಲಕ ವಾಸನೆ ಪುರಾಲ್ ಅತ್ತು ಒಯ್ಕ್ಲ ಮಂಜಲ್ ಇಪ್ಪಡು ಮಂಜಲ್ ಪೂರ ಎಕ್ಲ ಹಾಪುಂಡು ಪುರಾಲ್ ಎಗ್ಲ ಹಾಕೊಂಡು ಸ್ಮೆಲ್ ಎಗ್ಲ ಹಾಪು ಯಾನ್ ಮೂಲಿತ್ತೆ ಸುಮಾರು ಮುಂಚಿ ಪಾಡೊಂದೆ ಸುಮಾರು ಪಂಡ ಎನ್ನ ಪುಂಡಿಡು ಒಂಜಿ ಪುಂಡಿ ಮಿಲಿಕ್ಕೆ ಮುಂಚಿ ಪಾಡೊಂದೆ ಬೋಡಂಡ ಲೆಕ್ಕ ಮಲ್ಪುಗ ಏತುಂಡು ಮುಂಚಿ ಮುಪ್ಪ ಮುಪ್ಪತ್ತೆರಡು ಮುಂಚೆ ಉಂಡು. ಇಂದು ಆತ ಖಾರ ಇಜ್ಜಿ ಮುಂಚಿ ಇಂದು ನಾಟಂದು ಖಾರ ಬಂತಡೆ ಮುಂಚಿ ಪಾಡೋಂಗ ಬೊಕ್ಕೊಂಜಿ ಪತ್ತರಿ ಬೊಲ್ಲೊಲಿ ಬೊಕ್ಕ ಒಂಜಿ ಪುಂಡಿ ಕೊತ್ತಂಬರಿ ಒಂಜಿ ಚಮಚದಾತು ಮೆತ್ತೆ ಮೆತ್ತಂತ ಜಾಸ್ತಿಯೇ ಪಾಡೊಂದೆ ಯಾನ್ ಬೊಕ್ಕ ಎಡೆ ಮುಂಚಿ ಎಡೆ ಮುಂಚಿಲಂತೆ ಪಾಡೊಂದೆ ಎಡೆ ಮುಂಚಿಲಂಚೆಲಂಜಿ ನೆಟ್ಟು ಮುಪ್ಪೊಪ್ಪು ಎಡೆ ಮುಂಚಿ ಈತ್ಯಾವ್ ನನ್ನ ಕಡೆ ನಗನೆಕ್ ಪುಳಿಲ ಮಂಜಲ್ಲ ಪಾಡ್ಗ ಇತ್ತಂದಿಯ ಒಂದು ಒಂತೆ ಪೊತ್ತು ದಿನ ಇಂದೆನೊಂತೆ ಪೊತ್ತುಪ್ಪೆ ಇಂದೆನ ಪೊತ್ತುದುಜಿ ಇಂದೆನ ಇತ್ತೊಂತೆ ಬೆಚ್ಚ ಮಂತೊನ್ವೆ ಸುರು ಬೊಳ್ಳೊಳ್ಳಿ ಒಂಚೂರು ಬೆಚ್ಚ ಆಯರೆ ಪಾಡ್ವೆ ಅವು ಮುಂಚಿದೊಟ್ಟಿಗೆ ಪಾಡ್ನೆ ಇಡೇ ರೇಟ್ ಉಪ್ಪುಂಡು ಐಕ್ ಬೆಚ್ಚ ತಾಗುಜಿ ಐಕ್ ಸುರು ಬೊಳ್ಳೊಳ್ಳಿ ಬೆಚ್ಚ ಆಯರೆ ಸುರು ಬೊಳ್ಳೊಳ್ಳಿ ಪಾಡ್ವೆ ಬೊಳ್ಳೊಳ್ಳಿ ಬೆಚ್ಚಾಂಡು ಮತ್ತೆ ಮುಂಚಿ ಉಗೆ ಬರೊಂದುಂಡು ಯಾವ ಮುಂಚಿಕಾಯಿನ ಮತ್ತೆ ಪಾಡೊಂದು ಗ್ಯಾಸ್ ಆಫ್ ಎಂದೆಕ್ ಒಂಜಿ ಈತ್ ಪುಳಿ ಪಾಡೊನ್ವೆ ಪುಳಿ ಅಂದಾಜು ಮಂತು ಪಾಡೊನಡ ಆಪುಂಡು ಕೆಲವೆರ್ಗಂತೆ ಪುಳಿ ಕಮ್ಮಿ ಪಾಡ್ವೆರ್ ಎಂಕ್ಲೆಗಂತೆ ಪುಳಿ ಕಡಕ್ ಇಪ್ಪೊಡು ಖಾರ ಎತ್ತೊಂಡು ಅಂಚೆನೆ ಪುಳಿ ಇಪ್ಪೊಡು ಇಜ್ಜಿನ ಎಂಕ್ಲೆಗ್ ಆತೊಂಜಿ ಇಷ್ಟ ಆಪುಜಿ ಅಂಚ ಯಾನು ಪುಳಿಲ ಮುಂಚಿಲ ಕೊಡಕ್ಕನ ಮನ್ಪುನು ಖಾರ ಇತ್ತಂಡ ಅಂಚೆನೆ ಪುಳಿಲ ಪಾಡ್ವೆ ಅಂಚ ಈತ್ ಪುಳಿ ಪಾಡಿಯ ಪುಳಿ ಕಮ್ಮಿ ಪಾಡ್ನಕುಲು ಕಮ್ಮಿ ಪಾಡೊನ್ಲೆ ಅಂಚೆನೊಂಜಿ ಅರ್ಧ ಚಮಚ ಮಂಜಲ್ ಯಾನಿತ್ತೆ ನೀನು ಗ್ರೈಂಡರ್ ಕಡೆಯರೆ ಪಾಡ್ವೆ ನೀನು ದಾಯ ಪಂಡ ಗ್ರೈಂಡರ್ ಸಣ್ಣ ಆಪುನು ಐಕ್ ಕರೆಂಟ್ ಪೋಂಡೆ ತಕ್ಕಾಂಡ್ ಇಂದು ಎನ್ನ ಗ್ರೈಂಡ್ ಆಂಡ್ ನೈಸ್ ಅದು ಗ್ರೈಂಡ್ ಮಾಡ್ತದೆ ಸಣ್ಣ ಆಗ್ತದೆ ಗ್ರೈಂಡರ್ ಇತ್ತೆಂದು ಮಂಜಲ್ದ ಪೊಡಿ ಪಾರ್ದು ಸುಮಾರು ಕೊಡ್ತಾಂಡ್ ಇತ್ತೆ ನಾನು ಕಜುಪ್ ಮಲ್ಪುಂಡು ತುಂಬ ಲುಂಬು ದೆಪ್ಪುಂಡು ನೀರು ಮೈತ್ ದೆಪ್ಪುಂಡು ಇತ್ತೆ ಸ ಅರೆಪು ಕಡೆದಾಂಡು ನಾನು ಕಜಿಪು ಕುದಿಪಾಕ ಕೊಂಜಿ ಒಗ್ಗರಣೆ ಚೂರು ಒಗ್ಗರಣೆಗೆ ಮೂಲೊಂಜಿ ತುಂಡು ಶುಂಠಿನ ಮೂರ್ದು ದೀವೊಂದೆ ಬೊಕ್ಕ ಬೇಸೊಪ್ಪು ಚೂರು ಸಾಸಿವೆ ಸಾಸಿವೆ ಪಟ ಪಟ ಪುಡವಡು ಸಾಸಿವೆ ಕೂಡ ಒಂದು ಶುಂಠಿ ಬೊಕ್ಕ ಬೇಸೊಪ್ಪು ಇತ್ತೆ ಅರೆಪುಂಡು ಪಾಡು ಮೈ ತಲಕ ಸಣ್ಣ ಪನ್ಪೇರ್ ಪಂಡ ಮೈ ಸಣ್ಣ ಉಪ್ಪುಂಡು ಅಂಚ ಒಂದು ಸಣ್ಣ ಆಗ್ತದೆ. ಇಂಚೆನ 2 ನಿಮಿಷ ಎಣ್ಣೆ ತಿರ್ಗಾಗ. ಇತ್ತೆ ಉಪ್ಪು ಪಾಡ್ಗ, ಉಪ್ಪು ಪಾಡ್ದು ತಿರ್ಗಾಗ ಕೂಡ. ನನ್ನ ಗ್ರೈಂಡರ್ ದೆಕ್ಕಿನ ನೀರು ಮಾಯ್ತೋಣ. ಜಾಸ್ತಿ ತೆಲ್ಪು ಬೊಲ್ಲ ಮಲ್ತಿಜಾನಿ, ಈತೆ ದಪ್ಪ ಉಂಡು ಮೀನ್ದ ಕಕ್ಕ ಪನ್ಪೆರ್ ಅಂಚ ದಪ್ಪ ದಪ್ಪ ಮೀನುಲ ಅರೆಪುಲು ದಪ್ಪ ದಪ್ಪ ಪತ್ತುದೆ ಅಂಚ ನಕ್ಕುದು ವನಸ್ ಮನ್ಪೊಲಿ ಚೂರು ಚೂರೆ ಇಂಚ ದಪ್ಪ ಕೊಡಕ್ಕನ ಇತ್ತುಂಡ. ಎಲ್ಯಡು ಕೊದಿ ಬರಡು ಜಾಸ್ತಿ ಬರ್ಸಿ, ಚೂರು ಕೊದಿತ್ತೊಂದು ಬನ್ನಾಗನೆ ಮೀನು ಪಾಡ್ದ. ಇತ್ತೆ ಕೊದಿತೊಂದುಂಡು. ಕೊದಿಪ್ಪುನಾಗ ಯಾನಂದೇನವರ ನೀರು ಮೈತದು ದೆಕ್ದು ಕನಪೆ ವರ ದೆಕ್ದು ಕಂತೆ ಅರೆಪ್ಪುಲ ಕೊದ್ದಿನಿ ನನ್ನ ಒಂಜಿ ಒಂಜಿ ಪಾಡ್ದ. ಬಾರಿ ಗಟ್ಟಿ ಉಂಡು ಮೀನು, ಚೂರ್ಲಾ ನಸೆ ಇಜ್ಜಿ, ಕಕ್ಕದಲಗ ಮನ್ಪೆರ್ ಅಂಚ. ಇಂಚನೆ ಸ್ಲೋಟು ಒಂಜಿ 5 ನಿಮಿಷದ ಬೊಕ್ಕ ತೂಕ ಮೀನು ಬೇಯ್ದನಾ ಅಂತ. ಇಂಚನೆ ಉಪ್ಪಡು ಸ್ಲೋ. ಮುಚ್ಚಳಂಜಿ ಮುಚ್ಚಿದೀಗ ಸ್ಲೋ ಉಂಡು. ಅದು ಬೊಕ್ ಇತ್ತ 10 ನಿಮಿಷದ ಬೊಕ್ಕ ಮೂಲು ಬಾಯ್ದೆತ್ತು ತೂನಾಗ ಮೀನು ಬೇಯ್ತಿನ ಪರಿಮಳ ಬರ್ಪುಂಡು, ಅರೆಪು ಬೇಯ್ತಿನ ಗೊತ್ತಾಪುಂಡು. ಕೊದ್ದಿಯೊಂದುಂಡು ಅಂಚಾಯ್ತು ಮೀನ್ಲ ಬೇಯ್ತಿಪ್ಪು. ಚೆಕ್ ಮನ್ಪುಗ ಬೇಯ್ದನ್ ಮೀನು ಮುಳ್ಳುರ್ದು ಲಕ್ಕಂಡ ಇಂಚ ಬೇಯ್ದನು ಅಂದು ಲಕ್ಕೊಂದುಂಡು. ಯಾವ ಎಂಕುಲಿನಿ ವನಸ್ ಮಲ್ಪುಜ ಮೀನು ತಿಂದದ್ದು ಜೆಪ್ಪುನು ವನಸ್ ಏರೆಗ್ಲ ಬೊಡ್ಚಿ ಪೂರರೆಗ್ಲ ಬಂಜಿ ಗಟ್ಟಿಂಡು ಗಟ್ಟಿಂಡು ಪನ್ಪೆರ್. ಕಜಿಪ ಆತುಂಡು ಆಂಡ ಉನಿಯರ ಮನಸ್ಸಿಜ್ಜಿ ಏರೆಗ್ಲ ಬಂಜಿ ಫುಲ್ ಉಂಡು ಬಯ್ಯ ಉನ್ಪುಜಿ ಆನ್ ಖಾಲಿ ಮೀನ್ ತಿನ್ಪುನಿತ್ತ 2 ಪೀಸ್. ಈ ಉನ್ಪನ ಈ ಉನ್ಪನ ಅಂಚ ಒಂಚೂರು ಜೊತವನ್ಗ ಅಂತ ಜೊತನ್ಗ ಬಂಡ ಜೊತವನ್ ಪೂರ ಕಮೆಂಟ್ ತೂಕ ಅಂದ್ ಉನಿಯರ್ ಒಂತೆ ಲೇಟ್ ಉಂಡು ಬೊಕ ಇನಿ ಶನಿವಾರ ಅಲ್ಲ, ಶನಿವಾರ ಲೇಟ್ ಆದ ಲೇಟ್ ಜೆಪ್ಪುನು ಐತಾರ ಲೇಟ್ ಲಕ್ಕುನು. They ಆಟ ಉಂಡ ಆಟ ಅವೊಂದುಂಡವು ಲಿಲ್ಯ ಮಟ್ಟುಡು ಜೋರು ಆಪುಂಡು ಮೈಸಾಸೆ ಬರ್ತದೆ ಬೊಕ ಅಲೆ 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 ಒರಣ್ಣೆ ಹಾಕೊಂಡು ದೇವಿ ಬದ್ರಣ್ಣೆ ದೇವಿ ಬದ್ರಣ್ಣೆ. ಮಾತೆರೆಗ್ಲ ಹಾಯ್ ಪಾನ್, ಮಾತೆರೆಗ್ಲ ಹಾಯ್ ಪಾನ್. ಹಾಯ್ ಮಾತೆರೆಗ್ಲ ಹಾಯ್ ಎಂಜ ಬೇನಾಂಡ ನಿಕ್ ಹಾಯ್ ಬೇನಾಂಡ ಊರ್ ಬೇನಾಂಡ ಎನ್ನ ಬಾಲೆ ಬೇನಾಣಿಗೆ ಹಾಯ್ ಬನೊಂದುಲ್ಲೆ ಹಾಯ್ ಆಯತ್ ಹಾಯ್ ಪನ್ ಹಾಯ್ ಮಾತೆರೆಗ್ಲ. ಬೊಕ ಎಂಚೊಲ್ಲಾರ್ ಮಾತಾ? ಎಂಚೊಲ್ಲಾರ್ ಮಾತಾ? ಬೊಕ ಮನಸ್ ಮಾತಾಡೆ. ಇದೊಂದು ಅಪ್ಲೋಡ್ ಆನಾಗೆಲ್ಲ ಬಯ್ಯ ಹಾಕೊಂಡು ಬಯ್ಯ ವನಸಜ್ಜ ಚಾಂಡೆ ಅಂದಕ್ಕೆ ನೋಡು. ಬಯ್ಯದ ಚಾಂಡೆ ಮಾತೇರ್ನಲ್ಲ. ಬೊಕ್ಕ ಇತನೆ ಕೇರಾಣ ರಿಪ್ಲೈ ಕೊರುವೆರಾ ನಿನ್ನ ಅಂದೆಕ್? ಕೊರ್ಲೆ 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 ಬನು ಕೊರ್ಲೆ ಮಾತೇರ್ಲ. ಮಾತೆಲ್ಲ ರಿಪ್ಲೈ ಕೊರ್ಲೆ, ಕಮೆಂಟ್ ಮನ್ಪ್ಲೆ ಎನ್ನ. ಯಾನ್ ಪನ್ನೇಕೆ ಯಾನ್ ಕೇನ್ನೇಕೆ ಪನ್ನ ಮಾತೇರ್ಲ ಕಮೆಂಟ್ ಮಲ್ಪ್ಲೆ ಯಾನ್ ಪನ್ನೇಕ್ ಅದೇ ನಂಚ ರಾಗ ರಾಗ ಬರ್ತೇರ್ನು ಫಾಸ್ಟ್ ಫಾಸ್ಟ್ ಬಾತೇರು ಮಾತೇರ್ಲ ಕಮೆಂಟ್ ಮಲ್ಪ್ಲೆ ಯಾನ್ ಪಾತೇರ್ನೇಕ್ ಪಾತೇರ್ನೆ ಕತ್ ದಾನೆ ಇಲ್ಲ ಬಾಲೆಲಕ ಬಾಲನೆ ಮಲ್ಲಾದ ಜನ ಬಗ ಬಾಲೆತ ಹಾ ಬಾಲೆತ ಮೊಲ್ಲ ಜವನೆರ್ಲಕ ಮನ್ಪೊಂಬೆ ಮುರಡು ಕುತ್ತ ಕುತ್ತ ಹೇರ್ ಸ್ಟೈಲ್ ಪೂರ ಮಲ್ತದ್ದು ಜವನೆರ್ಲಕ ಪೂರ ಮಂತಿತ್ತೆ ಬಾಲೆತ ವನ್ಪ ಬಗದಾಲತ್ತ ಬಗ 5 ವರ್ಷ ಹಿಂಗೆ ಇದು ಎಲ್ಲ ಮಾರ್ಚ್ಗೊಲ್ಲ ಆಜಾಪ್ನ ಶ್ಯೆ ಪಾಪ ದೇವರೇ. ಖಾಲಿ ಮೀನ್ದ ಕಜಿಪು ತಿನ್ಪು ನೀನು ಖಾಲಿ ಮೀನು ತಿನ್ಪು. ಮೀನು ಕೊನು ಅಲ್ಲ ಮೂರು ನೀವು ಒನಸೇಜಿ ಖಾಲಿ ಮೀನು ತಿನ್ಪು. ಅವು ಬೆಳ್ಳುಳ್ಳಿನ ಪೂರ ಅಂತ ಬೆಚ್ಚ ಮಲ್ತದೆ ಫ್ರೈ ಮಲ್ತದೆ ಗ್ರೈಂಡ್ ಮಲ್ತಿನ ದಾದ ಅವೇ ಅವೇ ಫ್ಲೇವರ್ ಬರ್ಪುಂಡು. ಬೊಕ ಮೀನ್ ಚೂರ್ಲಾ ಪೂರ ಅಲ್ಲಿ ಸ್ಮೆಲ್ ದಾಲ ಇಜ್ಜಿ ಮೀನೇ ಇಜ್ಜಿ ಅತ್ ಮಂಜಲ್ ಪೂರ ಪಾಡ್ದ್ ಅಂಗುತ್ತುಜ್ಜಿ ಬರಿ ಶೋಕುಂಡು. ಹ್ಮ್ ನಾನು 88 90 ಇಡೀ ಮೀನು ತಿಂತೆ. ತೊಂಬತ್ತುಡಾ ಅಪ್ಪಗೆ ಯಾನ್ ಪುಟ್ಟುದುಜ್ಜಿ. ಹೆಚ್ಚಿನ 81 ಇಸಿ. ಪಕ್ಕ ಜನ್ನಿ ಆನ್ ಪುಟ್ಟುದು ಎಂಗ್ 3 ವರ್ಷ ಆತು. ಈ ಚಡ್ಡಿ ವಾಡ ಇತ್ತವ. She ಚುನ್ನ I ಮೀನ್ ತಿನ್ಪುನ ಪೊರ್ಲು ತುಲೆ ಆ ಊ ಮುಳ್ಳು ಪನ್ನೊಂದು ಹೆಚ್ಚಿನ ಮೀನ್ ತಿನ್ಪುಂದೆ ಎಲ್ಲಿಯ ಪುರು ಬಾಲನೆ ಅದೆತ್ತು ತಿನ್ನೋಡು ದೆಪ್ಪು ಎಂಜ ವೈಪಿ ರಡ್ಡು ಮೀನು ಬಾಡ್ಲಿ ಅಮ್ಮ. ಚಮಚನ ಸೈಡಿಗೆ ದೀದು ರಡ್ಡು ಕೈಟ್ ಒಕ್ಕುದು ತಿನ್ನೊಂದಿಲ್ಲೆ ಮುಳ್ಳುನು ಮುಳ್ಳುನ್ ಪೂರ ಪೆಜಿ ಪೆಜಿ ಆಡಲೊಂದು ಕೂಲಿ ಕಂತುಂಡು ಕಂತುಂಡ ಶ ಎಲ್ಲಿಯ ಬಾಲೆಗೆ ದೆತ್ತು ಕೊರ್ಲಕಂಬೆ ಆಗಿ ದೆತ್ತು ಕೋರೋಡು ಮೀನ್ ಬೇತೆ ಮುಳ್ಳು ಬೇತೆ ಅಲ್ಲ ತಿನ್ನು. ಇದ್ದು ಮನವಲ್ಲ ಮುಳ್ಳು ಬಾಡ್ದಾರು. ಅಯ್ಯೋ ಅವು ತಿನ್ಪುನ ಮಾರಾಯ ಮುಳ್ಳುನು ಬೊಕ ಪೆಜ್ಜದ ಖಾಲಿ ಮಾಸ ಬಾಡ್ರೆ ಅಪ್ಪುಂಡ ಅಲ್ಲ ಸೈಡ್ ಹಿಡ್ದಿದ್ದೀನಿ ತಿನ್ನು. ಯಾನ್ ಮುರಾಣಿ ಬಾರದಿನ ಟೈಟಲ್ ದಾದ 7 ಜನ್ಮವಿದ್ದರೆ ಹೆಣ್ಣಾಗಿ ಹುಟ್ಟಿದರೆ ಖಂಡಿತ ನನ್ನ ಮದುವೆ ಆಗುಜಿ. ದಾದನ ಯಾನ್ ಏಪದನಲ್ ದಾದನ ಬಂದೆ ಯಾನಿನಿ ಫಸ್ಟ್ the hi ಪನ್ಪುನು ವೈಶಾಲಿ ಅಮ್ಗ್ ಆರು ಪಾಪ ಲಾಕ್ ಡೌನ್ ಟೈಮ್ ಉಡ್ಲ ವೀಡಿಯೋ ಪಾಡಂದಿನ ಪಗಲ ಎಂಗ್ ಕೆಲವು ವೀಡಿಯೋಗು ಹಾಯ್ ಪನ್ಲೆಕ್ಕ ಎಂಗ್ ಹಾಯ್ ಪನ್ಲೆಕ್ಕ ಮಂದೆ ಕಮೆಂಟ್ ಪಾಡ್ದಿರು ಹಾಯ್ ವೈಶಾಲಿ ಎಂಚೊಲ್ಲರು ದೇವರ ಕೊಟ್ಟ ತಂಗಿ ಹಾಯ್ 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 ಮಸ್ತ್ ಹಾಯ್ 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 ವೈಶಾಲಿ. ಅಬ್ಬಾ ಯಾನ್ ಉಲೈ ಬೋಪುನ ಸೆಕೆ ಪುಂಡು ಹಾಕು ಜೇಪಲ ಸಿಟ್ ಔಟುಡು ಕೂಲಿಪ್ಪುಂಡು. ಮುಂಚಿದಕ್ಕುಡು. ಹ? ಮುಂಚಿದಕ್ಕುಡು. ಮುಂಚಿದಕ್ಕಂಡು ಎಡ್ಡೆ ಉಟ್ರೆ ಆಚೆ ಹೋಗ ಪೋಚು ನಂದು ಕನನ್ನ ಎಂಕ್ I am really very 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 sorry. ದಾಯೆ ಪಂಡ ಎಂಕಿನಿ ಟೆಕ್ನಿಕಲ್ ಪ್ರಾಬ್ಲಮ್ ಇರ್ದಾತ್ರ ಕಮೆಂಟ್ಸ್ ಓಲ ಓಪನ್ ಆವೊಂದಿಜ್ಜಿ, ಎಂಕ್ ಓದೆರೆ ಆವೊಂದಿಜ್ಜಿ. ವೈಶಾಲಿನ ಕಮೆಂಟ್ ಯಾನ್ ಬಯ್ಯನೆ ತೂದಿತ್ತೆ, ಅಂಚಾದ್ ವೈಶಾಲಿಗ್ ಒಂಜಿ ಹಾಯ್ ಪನೊಂದುಲ್ಲೆ. ಬಾಕಿದಕುಲು ಏರ್ಲ ಬೇಜಾರ್ ಮನ್ಪೊಡ್ಚಿ, ಎಂಕಿನಿ ಟೆಕ್ನಿಕಲ್ ಪ್ರಾಬ್ಲಮ್ ಇರ್ದ್ ಓಪನ್ ಆವೊಂದಿಜ್ಜಿ ಓಲ ಕಮೆಂಟ್ಸ್. ಅಂಚೆನೆ ಯಾನ್ ಇನಿ ಏರ್ನಲ ಕಮೆಂಟ್ಸ್ ರಿಪ್ಲೈಲ ಕೊರ್ತುಜಿ. ನಿಕುಲು ಬೋಡಂಡ ಚೆಕ್ ಮನ್ಪುಲೆ, ಎಂಕಿನಿ ಓಲ ರಿಪ್ಲೈ ಪೋಂದಿಜ್ಜಿ, ಟೆಕ್ನಿಕಲ್ ಪ್ರಾಬ್ಲಮ್ ಉಂಡು. ದಯಮಲ್ತ್ ಮಾಫ್ ಮನ್ಪುಲೆ. ಎಲ್ಲದ ನೆಕ್ಸ್ಟ್ ದ ವೀಡಿಯೋ ನಿಕಲ್ನ ಪೂರ ರಡ್ಡ್ ದಿನತ ಕಮೆಂಟ್ ಎಲ್ಲ ಯಾನ್ ಓದು ಪನ್ಪೆ. ದಯಮಲ್ತ್ ಎಂಕ್ ಫೊಗಿವ್ ಕೊರ್ಲೆ, ಮಾಫ್ ಮನ್ಪುಲೆ. ಓಕೆ, ಈ ವ್ಲಾಗ್ ಯಾನ್ ಇಡೆಗ್ ಮುಗಿಪುವೆ. ಆಂಡ ಎಲ್ಲೆ ಕಾಂಡೆಂದೇನು ಕಂಟಿನ್ಯೂ ಮನ್ಪೆ. ಎಲ್ಲೆ ಸಂಡೆ, ಎಂಕ್ಲೆ ದೂರೆಲ್ಲ ಪೋಯೆರೆ ಇತ್ತಿನಾಡ ಅವೇನು ಬೇತೆನೆ ವ್ಲಾಗ್ ಪಾಡುವೆ. ಅತ್ತನಾಡ ಪೋಯೆರ್ ಇಜ್ಜಿನಾಡ ಕಾಂಡೆದಾಲ ಬ್ರೇಕ್ಫಾಸ್ಟ್ ಮನ್ಪುನಾಡ ಯಾನ್ ಕಾಂಡೆ ಕಂಟಿನ್ಯೂ ಮನ್ಪುವೆ. ಇಡೆಗ್ ಇನಿತ ಈ ವಿಡಿಯೋನ್ ಮುಗಿಪುವೆ. ಅಂಚ ಈತ್ನೇಟ ಈ ವಿಡಿಯೋನ್ ತೂಯ್ದು ತೂಯಾರು ನಿಕ್ಲೆಗ್ ಇಷ್ಟ ಆದಿಪ್ಪು. ಅಂಚನೆ ಪೋರ್ಚಿ ಒಂಜಿ ಲೈಕ್ ಮನ್ಪಂದೆ ಅಂಚನೆ ನಿಕಲ ಫ್ಯಾಮಿಲಿ ಫ್ರೆಂಡ್ಸ್ ಒಟ್ಟಿಗೆ ಶೇರ್ ಮನ್ಪುಲೆ, ಎಂಕ್ ಸಪೋರ್ಟ್ ಮನ್ಪುಲೆ. ತಿಕ್ಕಗ ಎಲ್ಲದ ವೀಡಿಯೋಡು ಅಡೆ ಮುಟ್ಟ ಯಾನ್ಲ ಕಾಪುವೆ, ನಿಕುಲ್ಲ ಕಾತೊಂದಿಪ್ಪುಲೆ. Take care, bye bye, love you all.